ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಯಾನಿಕ್ಲ ಶ್ರುತಿ ಆಚಾರ್ಯ. ಎಂಗ್ಲು ಜಸ್ಟ್ ಪುತ್ತೂರು ರೀಚ್ ಆಯ ಯಾನ್ ಕುಡ್ಲಾಗ ಬತ್ತನ ಅಲ್ಲಿ ಸುಳ್ಳ್ಯಾಗ ಬತ್ತನ ಎಂಗ್ಲ ಫ್ರೆಂಡ್ನ ಇನಿ ಮೆಹಂದಿ ಈವ್ನಿಂಗ್ ಒಂದು 6 o'clock ಆದಿತ್ತು ಎಂಗ್ಲು ಪುತ್ತೂರು ರೀಚ್ ಆನಾಗ ಅಂಜ ಜೋರು ಬಡ ಅಂಡು ದೋಸೆ ತಿಂದ ಆಯ್ತು ಬುಕ್ಕ ಆಟೋ ಪಿಕ್ ಮಂತು ಬುಕ್ಕಲ್ಲ 5 kilometer ಪೋರೆತ್ತಿನಲ್ಲ ಇನ್ನಾಗ ಫೈನಲಿ ಅಲ್ಲಿ ಇಲ್ಲಾಗ ರೀಚ್ ಆನಾಗ ಒಂದು 7:30 ಅಂಚ ಆದಿತ್ತಂಡು ಅಂಚ ರೀಚ್ ಆಯ ಒಂಜಿ ಮಧ್ಯಾಹ್ನ ಬಿದರ್ದೆಂಗ್ಲು ಇತ್ತೆ ರೀಚ್ ಆಯ್ನಾತಿ ಒರೀಲ ಬೈಜ್ಜೆರು ಎಂಕ್ಲೆ ನಾನು ಫಸ್ಟ್ ತೋಜು ಎಂಗೇಜ್ಮೆಂಟ್ ಸ್ಟಾರ್ಟ್ ಆಪುಜಿ ಎಂಕ್ಲು ಬರಂದೆ ಜ್ಯುವೆಲರಿ ಪೂರ ಎಂಕ್ಲು ಉಂಡು ಆ ಒಂಜಿ ಕಾನ್ಫಿಡೆನ್ಸ್ ಉಂಡು. ಚಪ್ಪಲ್ ಮದ್ರೆಂಗಿಗೆ ಪೊಣ್ಣು ರೆಡಿ ಆವೊಂದುಲ್ಲಲು ಮೇಕಪ್ ಆತುಜನ ನಾವಡತೆ ಮೇಕಪ್ ಆರ್ಟಿಸ್ಟ್ ಇನ್ನ ಪುದರ್ ಪಲ್ನಿ ಮಾತಾಡಲ್ಲ ಪಾತನ ಮರ್ಕ ಹಾಯ್ ಒಂದು ಒಂದು ಮದ್ಮಲ್ನ ಅಮ್ಮ ಪೂರ ಒಂಜೇ ಲೆಕ್ಕ ಡ್ರೆಸ್ ಮತ್ತೆ ಪಾರ್ದು ಬಾರಿ ಬರ್ಲಾತೇರು ಅಂದೇರು ಹಾಯ್ ಹಾಯ್ ಒಂದವನೇ ಮದ್ಮಲ್ನ ಚಿಕ್ಕಮ್ಮ ಗ್ಲಾಸ್ ಇಜ್ಜಿ ಪಾತೆರೊಂದಿತ್ತು ಲೆಕ್ಕ ನಿಂಚಿಡ್ದು ಮದ್ಮಲ್ ರೆಡಿ ಆಯಲು ಬಾರಿ ಪೊಲ್ಲು ತೋಜೊಂದಿತ್ತಲ್ಲ ಶಾಸ್ತ್ರಪುರ ಸ್ಟಾರ್ಟ್ ಅಂಡು ಫೈನಲ್ 90 ದಯಾಲೇನೆ ಅಂಚ ಪೇರ್ಪುದಿನ ಶಾಸ್ತ್ರಪುರ ಸ್ಟಾರ್ಟ್ ಮಾಡ್ತೇರು ಆಯ್ತಾ ನೆಕ್ಸ್ಟ್ ಮೆಹಂದಿ ಆವಡಿತ್ತನ ಅಂಚ ಎಂಕ್ಲು ಮತ್ತು ಫ್ರೆಂಡ್ಸ್ನ ಮತ್ತು ಸೇರ್ದು ಪೇರು ಮತ್ತು ಮುಟ್ಟಾಗಿ ಪೂಜೆಯ ಆಯ್ತಾ ನೆಕ್ಸ್ಟ್ ಇಂಚಿರ್ದು MC ಮತ್ತು ಸ್ಟಾರ್ಟ್ ಮಾಡ್ತೇರು ಪ್ರೋಗ್ರಾಮ್ ಮತ್ತು ಇಂಚು ತೊಗೊಂಡ್ರೆ ಅವೆಲ್ಲ ಎಂಜಾಯ್ ಮಾಡ್ತೇನೆ ಮಸ್ತ್ ಎಂಕ್ಲೆ ಗೇಮ್ಸ್ ಮತ್ತು ದೀದಿತ್ತೇರು ಆ ಟೈಮ್ ಮಟ್ಟ ಎಂಕ್ಲ ಮದ್ಮಲಲ್ಲಿ ನೆಕ್ಸ್ಟ್ ಮೆಹಂದಿಗಾಲ ಗೆಟಪ್ ಚೇಂಜ್ ಆವಡಿತ್ತು ನನ್ನ ಚೈಕ್ ರೆಡಿ ಆವೊಂದಿತ್ತಲು ಆ ಗ್ಯಾಪ್ ಇಂಚಿದ ಎಂಕ್ಲು ಫನ್ ಮಲ್ತೊಂದಿತ್ತ ಮಾತೆಲ್ಲ ಸೇರಿದು ಗೇಮ್ಸ್ ಡ್ಯಾನ್ಸ್ ಪ್ರದಿಯೇರು ಎಂಕ್ಲೆಲ್ಲ ಡ್ಯಾನ್ಸ್ ಇತ್ತುಂಡು ಆಂಡ ಎಂಕ್ಲೆ ಮದ್ಮಲ್ ಎಂಕ್ಲೊಟ್ಟು ಡ್ಯಾನ್ಸ್ ಇತ್ತಿನ ಹಿಡ್ದಾರೆ ಎಂಕ್ಲೆ ಮದ್ಮಲ್ ಪಿದರ್ದು ಬರಂದು ಎಂಕ್ಲೆ ಡ್ಯಾನ್ಸ್ ಮಲ್ಪಲಕ್ಕೆ ಇಜ್ಜಂಡು ಅಂಚ ಡ್ಯಾನ್ಸ್ಗೆ ವೆಯ್ಟ್ ಮಲ್ತೊಂದಿತ್ತ ಮದ್ಮಲೆಗೆ ಮಸ್ತ್ ಖುಷಿ ಆಂಡು ಇಂಚನೆ ಫನ್ ಮಲ್ತೊಂದಿಪ್ಪನಾಗ ಫೈನಲಿ ಮದ್ಮಲೆಲ್ಲ ತುಂಬತ್ತೇರು ಮದ್ಮಲ್ ರೆಡಿ ಆಯಲು ಅಂಚನೆ ಎಂಕ್ಲ ಡ್ಯಾನ್ಸ್ ಎಲ್ಲ ಸ್ಟಾರ್ಟ್ ಆಂಡು ಮಸ್ತ್ ಖುಷಿ ಆಂಡ ಒಂದು ಸಾಂಗ್ ತೂದೆನಿಕ್ಲೆ ಮತ್ತು ಅಂದಾಜೆ ಎಂಕ್ಲು ಆ ಸಾಂಗ್ ಡ್ಯಾನ್ಸ್ ಮಲ್ತೊಂದುಲ್ಲ ಪಂಡದು ಎತ್ತೋ ಟೈಮ್ ದುಂಬು ಎಂಕ್ಲು ಕಾಲೇಜ್ ಟಿಪ್ನಾಗ ಸ್ಟೇಜ್ ಡ್ಯಾನ್ಸ್ ಮಲ್ದನ ಆಯ್ದು ಬುಕ್ಕ ಒಂದುವೆ ನಾನು ಎಂಕ್ಲು ಡ್ಯಾನ್ಸ್ ಮಲ್ದನ ಅಂತ ತೋಜನ ಒಟ್ಟಿಗೂ ಎನರ್ಜಿ ಇಜ್ಜಂಡ ಆಂಡ ಈ ಸಾಂಗ್ ಬಂದಾಗ ಮಾತ್ರ ಎನರ್ಜಿ ಬರ್ತನು ಓಲಿತ್ತನದ ಅನ್ನ ಎನರ್ಜಿ ಅಟ್ ಎ ಟೈಮ್ ಎಂಕ್ಲಲ್ಲಿ ಡ್ಯಾನ್ಸ್ ಸ್ಟೆಪ್ ಕಲ್ತದ ಎಂಕ್ಲು ಅಲ್ಪ ಡ್ಯಾನ್ಸ್ ಮಲ್ದನ ಮದ್ಮಲ ಸ್ಟೆಪ್ ತಪ್ಪಣ್ಣ ಮಲ್ಲೆಜ್ಜಿ ನಮ್ಮ ಹೆಸರು ನಲಿಪೊಡೆ ಪಂಡದು ಎನ್ನ ಮೆಹಂದಿ ಪಂಡದು ನಲ್ತಲೆಕ್ಕ ಆತು ಎನರ್ಜಿ ನಲ್ದಲ್ಲ ಮದ್ಮಲೆ ಆಯ್ತಾ ನೆಕ್ಸ್ಟ್ MC ಪುರ ಆರು ಕಂಟಿನ್ಯೂ ಮಲ್ತೇರು ಪಂಡ ಅಡೆಗೆ ಎಂಡ್ ಮಲ್ತೇರು ಪಂಡ ನೆಕ್ಸ್ಟ್ ಮೆಹಂದಿ ಸ್ಟಾರ್ಟ್ ಆವಡಿತ್ತನು ಶಾಸ್ತ್ರ ಅಂಚ ಆ ಅಡೆಗೆ ಎಂಡ್ ಮಲ್ತದ ನೆಕ್ಸ್ಟ್ ಮೆಹಂದಿ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಂಡು ಆಯ್ತಾ ನೆಕ್ಸ್ಟ್ ವನಸ್ಪುರ ಮಲ್ತ ಗಮ್ಮತ್ ಮಲ್ತ ಪೂರ ಬಿನ್ನೇರ್ನಕ್ಲು ಮತ್ತು ಮಾತ ಮೆಹಂದಿ ಶಾಸ್ತ್ರ ಮತ್ತು ಫೋಟೋಗೆ ಪೋಸ್ ಕೊರಿಯರು ಅಂಚನೆ ಎಂಕ್ಲು ಒಂಜಿ 2 ಪೋಸ್ ಕೊರಿಯ ಆಯ್ತಾ ನೆಕ್ಸ್ಟ್ ಮದ್ಮಲ್ನೊಟ್ಟು DJಗೆ ಡ್ಯಾನ್ಸ್ ನಲ್ತ ಮಸ್ತ್ ಖುಷಿ ಆಂಡು ಎಂಕ್ಲನೇ ಒಂಜಿ ಗ್ಯಾಂಗ್ದ ಪೊಣ್ಣು ಮದ್ಮ ಒಂದುಲ್ಲಲ್ ಪಂಡ ಎಂಕ್ಲೆಗಂತೂ ಫ್ರೆಂಡ್ಸ್ಗೆ ಮಸ್ತ್ ಖುಷಿ ಆಂಡು DJಗೆ ನಲ್ತ ಒಟ್ಟಿಗೆ ಸೇರಿದು ಮದ್ಮಲ್ನೊಟ್ಟಿಗೂ ಹೊಲ್ಪೊಂಡಲ್ಲ ಈ ಬಾಯ್ಸ್ನ ಒಂಜಿಗಿಂದು ಮರ್ಲು ಡ್ಯಾನ್ಸ್ ಒಲ್ಲು ಮುಗಿಪು ಚಂದ ಮದ್ರೆಂಗಿಗೆ ಒಂದು ತೂವರನೇ ಖುಷಿ ಅಂಚನೆ ಅಲ್ಲ ಅಮ್ಮಂತರ ಹೋಯ್ತೊಂದು ಒಟ್ಟಿಗೆ ಡ್ಯಾನ್ಸ್ ಮಲ್ತ ಮತ್ತು ನೆಕ್ಸ್ಟ್ ಬುಕ್ಕೊಂಜಿ ಮಲ್ಲ ಖುಷಿ ಪಂಡ ಎಂಕ್ಲು ಕಾಲೇಜ್ ಟ್ರಿಪ್ನಾಗ ಇಂಚ ಒಟ್ಟಿಗೆ ನಲ್ತದ ಸ್ಟೇಜ್ ಐನ್ ಬುಡ್ನ ಒಂದು ಸ್ಟೇಜ್ ನಲ್ತನ ಪಂಡ ಒಂದೇ ನಾನು ಮೊಲ್ಲ ಮೆಹಂದಿಗೆ ನಾನು ಫೈನಲಿ ಮೊಲ್ಲ ಮೆಹಂದಿರ್ದಾರ ಒಂದು ಸ್ಟೇಜ್ ಬರ್ತಲೆ ಕಲಾಂಡು ಐನ್ ಬುಡ್ಡ ಬೆತ್ತದಲ್ಲ ಟ್ಯಾಲೆಂಟ್ ಇಜ್ಜಿ ಎಕ್ಸ್ಟ್ರಾ ಸ್ಟೇಜ್ ಬರ್ತದೆ ಅಂಚಿನ ಫೈನಲಿ ಮಸ್ತ್ ಗಮ್ಮತ್ ಮಲ್ತ ಮಾತೆಲ್ಲ ಅಲ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಲೆಕ್ಕ ಪೂರ ಎಂಗ್ಲೊಟ್ಟಿಗೆ ಮಸ್ತ್ ಜಾಲಿ ಮಲ್ತೇರು ಅಂಚ ಒಂದು ಅಲ್ಲ ಮೆಹಂದಿ ವೀಡಿಯೋ ನಾನು ಅಲ್ಲ ಮದ್ಮೆದ ವೀಡಿಯೋ ನೆಕ್ಸ್ಟ್ ಅಪ್ಲೋಡ್ ಮಲ್ಪೆ ಆತ್ನಟೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಿ ಯು ಗೈಸ್.